ಆಗುವಾಹನ ಶರಣು ಸುರಗಣ ಸೇವಿತ ಶರಣು ಗಜಮುಖ ಆಗುವಾಹನ ಶರಣು ಸುರಗಣ ಸೇವಿತ ಶರಣು ಸಕಲ ಭೀಷ್ಟದಾಯಕ ಶರಣು ವಿಘ್ನ ವಿನಾಯಕ ಶರಣು ಸಕಲ ಭೀಷ್ಟದಾಯಕ ಶರಣು ವಿಘ್ನ ವಿನಾಯಕ ಶರಣು ಗಜಮುಖ ಆಗುವಾಹನ ಶರಣು ಸುರಗಣ ಸೇವಿತ खचित किरीट कुण्डल कामितार्थ प्रदायिनी हेमखचित किरीट कुण्डल कामितार्थ प्रदायिनी अमित सौलभ्य प्रबल शास्त्रो धाम विद्या शरणि अमित सौलभ्य प्रबल शास्त्रो धाम विद्या शरणि शरणु गजमुख आकुवाहन शरणु सुरगण सेविता पाशमोदक परशुधर मणिभूष पार्वती नन्दना पाशमोदक परशुधर मणिभूष पार्वती नन्दना वासवाचित विजय विठलन दास गणनायका वासवाचित विजय विठलन दास गणनायका शरणु गजमुख आकुवाहन शरणु सुरगण सेविता शरणु सकल भीष्टदायक शरणु विघ्न विनायक शरणु गजमुख आकुवाहन शरणु सुरगण सेविता शरणु सुरगण सेविता शरणु सुरगण सेविता आमवसदा जननी महिषासुर सूदनी अम्बा मामवसदा जननी महिषासुर
ಮಾಯಲೆಂದು ಬಾಗಾಯೇನಯ್ಯ ಮಾಯಲೆಂದು ಬಾಗಾಯೇನಯ್ಯ ಮಾಯಲೆಂದು ಬಾಗಾಯೇನಯ್ಯ ಮಾಯಲೆಂದು ಬಾಗಾಯೇನಯ್ಯ ಮಾಯಲೆಂದು ಬ್ರಹ್ಮ ಕೈನ ಕೋನಿ ಯಾಡ ತರಾಯ
ಇನ್ನ ಮಾತಾ ಭಕ್ತ ಬಂಧುಗಳೇ, ಇನಿ ಬಹುಶಃ ವರ್ಷಾವಧಿ ಉತ್ಸವದ ಈ ಪೊರ್ಲುದ ಕಾರ್ಯಕ್ರಮಟ್ಟು ಆರಾಧನಾ ಮೆರ್ನ ಸ್ವರಮಾಧುರಿ ಅಂಚನೆ ರಾಗ ಬಾರಿ ಪೊರ್ಲುಡ್ ನಂಗೆ ಈ ಒಂಜಿ ವೇದಿಕೆಡು ತೋಜ್ಪದು ಕೊಡ್ತೇವೆ. ಅಂಚನೆ ಶ್ರೀರಕ್ಷ ಬಹುಶಃ ಎಂಕಲ್ನ ಊರ್ಧನೆ ಪ್ರತಿಭೆ ರಾಜ್ಯ ಮಟ್ಟೋಡ್ಲ ಒಂಜಿ ಪುದರ್ ಬತ್ತಿನ ಅಂಚಿನ ಒಂಜಿ ಪ್ರತಿಭೆ. ಬಹುಶಃ ನಿಗುಲು ಕೇಂದುಪ್ಪರ್ ಮಾನ್ಯ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಕೊನಾಜೆಗೆ ಬಂದಾಗ ಸುಮಾರು 25,000 ಜನ ಸೇರ್ದು ನಂಚಿನ ವೇದಿಕೆಡು ಒಂಜಿ ಪ್ರಾರ್ಥನೆ ಮಂತಿನ ಶ್ರೀರಕ್ಷ ಇನಿ ನಮ್ಮ ಊರ್ದಾಲೆ ಬಹುಶಃ ನಮ್ಮ ಹಿತೈಷಿ ಹರೀಶ್ ಬೊಕ್ಕ ಸುರೇಖ ಮೆಕ್ಕಲ ಮುಲ್ತ ಒಂಜಿ ಕ್ಷೇತ್ರದ ಅಭಿಮಾನಿ ನಕಲು ಅರ್ನ ಸುಪುತ್ರಿ ಸುರೇಖ ಮೇರೆ ಬಾರಿ ಪೊರ್ಲುಡು ನಂಗೆ ವೀಣಾ ಮಾಧುರ್ಯ ಕಾರ್ಯಕ್ರಮ ನಡಪಾದು ಕೊಡ್ತೇರು. ಅಂಜನೆ ಆರಾಧನಾ ಆರ್ಲ ಬಾರಿ ಪೊರ್ಲುದ ನಂಗೆ ಒಂಜಿ ಸಂಗೀತ ಕಾರ್ಯಕ್ರಮ ಕೊರ್ಪದಿರು. ಅಗಲೆ ಮಾತೆರೆಗಳ ಕ್ಷೇತ್ರದ ಪರವಾದ ನಮ್ಮ ಸೇರ್ದನ ಮಾತೆರ್ನ ಪರವಾದಲ್ಲ ಅಗಲೆ ಸೊಲ್ಮೆ ಸಂದ ಒಂದಿಲ್ಲ, ಕ್ಷೇತ್ರದ ಆಡಳಿತ ಸಮಿತಿದ ಪರವಾದಲ್ಲ ಸೊಲ್ಮೆ ಸಂದ ಒಂದಿಲ್ಲ. ಹಿನ್ನೆಲೆ ಕೊರ್ನಕಲು ಹಾರ್ಮೋನಿಯಂಡು ಗಂಗಾಧರ ಜೋಶಿ ಮೆರ್ಲ ನಮ್ಮ ಈ ಕ್ಷೇತ್ರದ ಒಂಜಿ ಅಭಿಮಾನಿ ಅಂಜನೆ ಈ ಕ್ಷೇತ್ರದ ಒಂಜಿ ಭಕ್ತಿ ಅಲ್ಲ. ಅವೇ ರೀತಿಲಿ ಕೊಳಲು ವಾದನಡು ಶಿವಪ್ರಸಾದ್ ಬಿಸಿ ರೋಡ್ ಮೆರ್ಲ ಬಾರಿ ಪೊರ್ಲುಡು ಕೊಳಲು ವಾದನ ನಮ್ಮ ಈ ವೇದಿಕೆಡು ಮಂತೋಜ್ ಪದಿರು. ಅಂಜನೆ ತಬ್ಲಾಡು ಕೌಶಿಕ್ ಮೆರ್ಲ ಬಾರಿ ಪೊರ್ಲುಡು ನಂಗೆ ಈ ಒಂಜಿ ಕಾರ್ಯಕ್ರಮ ತಬ್ಲಾವಾದನ ಮಂತೋಜ್ ಪದಿರು. ಅಂಜನೆ ಶ್ರೀರಕ್ಷ ಮಲ್ಲ ವೀಣಾವಾದನ ಬಾರಿ ಪೊರ್ಲುಡು ನಂಗೆ ಈ ಒಂಜಿ ವೇದಿಕೆಡು ಮಂತೋಜ್ ಪದಿರು. ಅಂಜನೆ ಅರ್ನ ಮೆಗ್ಗೆ ಸಹೋದರಿ ಪಂಡಲ ತಪ್ಪ ಒಂದು ಶ್ರೀವತ್ಸ ಮೆಲ ಬಾರಿ ಪೊರ್ಲುಡು ನಂಗೆ ಆ ಶ್ರೀರಕ್ಷನೊಟ್ಟಿಗೆ ಸ್ವರ ಕೊಡ್ತೇರು. ಆಗಲೇ ಮಾತೆರೆಗಳ ಕ್ಷೇತ್ರದ ಪರವಾದ ಕಾರ್ಯಕ್ರಮನು ಟಿವಿ ಮಾಧ್ಯಮದ ಮೂಲಕ ನನ್ನ ಯೂಟ್ಯೂಬ್ ಪುರ ತೂಯರುಳ್ಳಾರು. ಈ ಕಾರ್ಯಕ್ರಮನು ಹೊಸಕುರಲ್ದ ಗಂಗಾಧರ್ ಮೆರ್ಲ ಈ ಕಾರ್ಯಕ್ರಮನು ಬಾರಿ ಪೊರ್ಲುಡು ನಮ್ಮ ವೇದಿಕೆಡು ಸಾಕಾರ ಮಂತಿರು. ಅಂಚನೆ ಧ್ವನಿವರ್ಧಕ ಬಹುಶಃ ಧ್ವನಿವರ್ಧಕ ಪಂಡ ನಂಗೆ ಸುಜಾನಂದರ್ ಸಾಧಾರಣ 25 ವರ್ಷದ ಇಂಚ ಈ ವೇದಿಕೆಡು ಬಾರಿ ಪೊರ್ಲುಡು ನಂಗೆ ಒಂಜಿ ಕಾರ್ಯಕ್ರಮಕ್ಕೂ ಧ್ವನಿವರ್ಧಕನು ಒದಗಿಸೊಂದಿಲ್ಲರು. ಅರೆಗುಲ ಈ ಕ್ಷೇತ್ರದ ಪರವಾದಲ್ಲ ಅಂಜನೆ ಮಾತೆರ್ನ ಪರವಾದಲ್ಲ ಧನ್ಯವಾದ ಕೊರೊಂದಿಲ್ಲ. ಅದೇ ರೀತಿ ಕಾರ್ಯಕ್ರಮದ ವೀಕ್ಷಕರ ಸಂಖ್ಯೆ 10 ಜನ ತೂಪುನಕಲಿನ ಸಂಖ್ಯೆ ಕಡಿಮೆ ಅಂಡಲ್ಲ ಅಂಡ ಕಾರ್ಯಕ್ರಮ ನಂಗೆ ಒಂಜಿ ಪೊರ್ಲುಡು ಈ ಒಂದು ವೇದಿಕೆ ತೋಜ್ಬಾದು ಕೊಡ್ತೇರು. ಅಂಜನೆ ಕೆಲವು ನಮ್ಮ ಹಿತೈಷಿಲು ಪಂಡಲ ತಪ್ಪ ಒಂದು ಸಂಗೀತ ಕಾರ್ಯಕ್ರಮಕ್ಕೂ ಇತ್ತದ ಕಾಲೋಡು ಪುರ ಸಂಗೀತ ಕಾರ್ಯಕ್ರಮಕ್ಕಂತೆ ಕಮ್ಮಿ ಜನಕ್ಕೂ ಬೇತೆ ಬೇತೆ ನಾಟಕ